ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ್. ಮಧುರ ಚೋಕ್ಲೆ ಪಾವನಾಲೆ ಗತಿ ಸದ್ಗತಿಗ್ ಯೋಗ್ಯಾಲೆ ಪತಿತ ಆತ್ಮ ಗತಿ ಸದ್ಗತಿಗ್ ಯೋಗ್ಯತ್ ಬೇಹದ್ದದ ಬಾಬಾ ನಿಕ್ಲೆನು ಬೇಹದ್ದದ ಯೋಗ್ಯಾದ ಮಲ್ತೊಂದುಲ್ಲೆರು. ಪ್ರಶ್ನೆ: ಪಿತವ್ರತ ಪಂದ್ ಏರೆಗ್ ಪನೋಡಾಪುಂಡು ಅಕಲ್ನ ಮುಖ್ಯ ಚಿಹ್ನೆನು ತೆರಿಪಲೆ. ಉತ್ತರ: ಏರು ಪೂರ್ಣವಾದ ಬಾಬನ ಶ್ರೀಮತ ತಲಕ ನಡಪುರು ಅಶರೀರಿಯಾಪುನ ಅಭ್ಯಾಸ ಮಲ್ಪುರು ಅವ್ಯಭಿಚಾರಿ ನೆನೆಪಡುಪುರು ಇಂಚಿನ ಸುಪುತ್ರ ಜೋಕ್ಲೆ ಪ್ರತಿ ಪಾತೆರನು ಧಾರಣೆ ಮಲ್ಪುರು. ಇಂಚಿನ ಕುಲೆ ಪಿತವ್ರತ ಆದುಲ್ಲೆರು. ಅಕುಲು ಸದಾ ಸೇವೆದ ಬಗ್ಗೆ ವಿಚಾರ ಮಲ್ತಂದುಪ್ಪುರು. ಅಕಲ್ನ ಬುದ್ಧಿ ರೂಪಿ ಪಾತ್ರೆ ಪವಿತ್ರವಾಂದುಪ್ಪುಂಡು. ಅಕುಲು ಬಾಬಾಗ್ ಏಪಲ ವಿಚ್ಛೇದನ ಕೊರ್ಪುಜೇರು. ಗೀತೆ ಎಂಕ ಆಶ್ರಯ ಕೊರ್ಪುನಾರು. ಓಂ ಶಾಂತಿ. ನಂಬರ್ವಾರ್ ಪುರುಷಾರ್ಥದ ಅನುಸಾರವಾದ ಜೋಕ್ಲು ಧನ್ಯವಾದನು ಪನ್ಪೇರು. ಮಾತೆರ್ಲ ಒಂಜೇ ರೀತಿಯಾದ ಧನ್ಯವಾದನು ಪನ್ಪುಜೇರು. ಏರು ಎಡ್ಡೆ ನಿಶ್ಚಯ ಬುದ್ಧಿದಕ್ಲಾದುಪ್ಪೇರು. ಅಂಚೆನೆ ಬಾಬನ ಸೇವೆಡು ಹೃದಯ ಪೂರಕವಾದ ಪ್ರೀತಿರ್ದು ಉಪಯೋಗ ಮಲ್ಪೇರು. ಅಕುಲೆ ಆಂತರ್ಯೊಡ್ದು ಬಾಬಾಗ್ ಕಮಾಲ್ ನಿಖಲ್ ನಾವು ಎಂಕುಲ್ದಾಲ ತೆರಿಯೊಂದಿಜ ಪಂದು ಧನ್ಯವಾದನು ಪನ್ಪೇರು. ಎಂಕುಲಂತೂ ಈರ್ನೊಟ್ಟಿಗೆ ಮಿಲನ ಮಲ್ಪೆರೆ ಯೋಗ್ಯಾದಿಜ್ಜಿ ಅವದಾನೆ ಸರಿಯಾದುಂಡು. ಮಾಯೆ ಮಾತೆರೆಲ್ಲ ಅಯೋಗ್ಯಾದ ಮಲ್ತು ಬಿಡ್ತುಂಡು. ಅಕಲಿಗೆ ಸ್ವರ್ಗಗೂ ಯೋಗ್ಯಾದ ಮಲ್ಪುನಾರು ಏರು. ಅಂಚೆನೆ ನರಕಗೂ ಯೋಗ್ಯಾದ ಮಲ್ಪುನಕುಲು ಏರು ಪಂದು ತೆರಿದಿಜಿ. ಅಕುಲಂತೂ ಆರಂತೂ ಗತಿ ಸದ್ಗತಿ ರಡ್ಡೆಕ್ಲ ಯೋಗ್ಯಾದ ಬಾಬನೆ ಮಲ್ಪಿರು ಪಂದು ತೆರಿದೇರು. ಇಜ್ಜಿ ಪಂದಿತ್ತಂಡ ಅಡೆಗೆ ಯೋಗ್ಯರು ಏರ್ಲ ಇಜ್ಜಿ ಪಂಡ ಸ್ವರ್ಗಗೂ ದೇಪಂಡ ಎಂಕುಲು ಪತಿತೆರಂದು ಸ್ವಯಂ ಪನ್ಪೇರು. ಈ ಪ್ರಪಂಚನೆ ಪತಿತವಾದುಂಡು. ಸಾಧು ಸಂತರ್ ಏರು ಸಹ ಬಾಬನು ತೆರಿಯೊಂದಿಜೇರು. ಇತ್ತೆ ಬಾಬಾ ನಿಕುಲು ಜೋಕ್ಲಿಗೆ ತಮ್ಮ ಪರಿಚಯನು ಕೊಡ್ತೇರು. ಬಾಬನೆ ಬತ್ತದು ಪರಿಚಯ ಕೊರಡು ಪನ್ಪುನ ನಿಯಮ ಉಂಡು. ಮುಲ್ಪನೆ ಬತ್ತದು ಯೋಗ್ಯಾದ ಮಲ್ಪೊಡು ಪಾವನ ಮಲ್ಪೊಡು. ಒಂಜಿ ವೇಳೆ ಅಲ್ಪನೆ ಕುಲುದು ಪಾವನ ಮಲ್ಪುನಾಂಡ ಈ ತೊಂಜಿ ಯೋಗ್ಯ ಇಜ್ಜಂದಿನ ಕುಲು ದಯಗ ಹೊಂದಿತ್ತೇರು. ನಂಬರ್ವಾರ್ ಪುರುಷಾರ್ಥದ ಅನುಸಾರ ನಿಕುಲು ಜೋಕ್ಲೆಡ ನಿಶ್ಚಯ ಬುದ್ಧಿ ಉಂಡು. ಬಾಬನ ಪರಿಚಯನು ಎಂಚ ಕೊರಡು ಬಂದು ಬುದ್ಧಿ ಡುಪ್ಪೊಡು. ಶಿವಾಯ ನಮಃ ಸಹ ಅವಶ್ಯವಾದ ಬೋಡು. ಆರೇ ಶ್ರೇಷ್ಠ ಅಪ್ಪ ಅಮ್ಮ ಆದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರರಂತೂ ರಚನೆಯಾದುಲ್ಲೇರು. ಅಕ್ಲೇನು ರಚನೆ ಮಲ್ಪನಾರು ಅವಶ್ಯವಾದ ಬಾಬಾ ಆದುಪ್ಪೊಡು. ಅಪ್ಪೆಲ ಸಹ ಬೋಡಾಪುಂಡು. ಸರ್ವರಿಗಲ ಅವಶ್ಯವಾದ ಒರಿಯೇ ಪರಂಪಿತ ಆದುಲ್ಲೇರು. ನಿರಾಕಾರಗ ಮಾತ್ರ ಗಾಡ್ ಪಂದು ಪನೋಡಾಪುಂಡು. ರಚಯಿತ ಸದಾ ಒರಿಯೇ ಆದುಲ್ಲೇರು. ಇಂಚ ಸುರುಸುರುಕು ಬಾಬನ ಪರಿಚಯನು ಕೊರಡಾಪುಂಡು. ಈ ಯುಕ್ತಿಯುಕ್ತವಾದ ಎಂಚ ಪರಿಚಯನು ಕೊರಡು ಪಂದು ತೆರಿಪವಡು. ಭಗವಂತನೇ ಜ್ಞಾನ ಸಾಗರ ಆದುಲ್ಲೇರು. ಆರೇ ಬತ್ತದ ರಾಜಯೋಗನು ಕಲ್ಪವೇರು. ಆ ಭಗವಂತೆಯರು ಇಂಚ ಸುರುಕು ಬಾಬನ ಪರಿಚಯ ಕೊರಡು. ಬಾಬಾ ನಿರಾಕಾರ ಆದುಲ್ಲೇರು. ಆತ್ಮಲ ನಿರಾಕಾರ ಆದುಂಡು. ಆ ನಿರಾಕಾರ ಬಾಬಾ ಬತ್ತದು ಜೋಕ್ಲಿಗೆ ಆಸ್ತಿನ ಕೊರ್ಪೇರು. ಏರ್ನ ಮುಖಾಂತರ ಅಂಡಲ ತೆರಿಪದು ಕೊರ್ಪೇರತ್ತೆ. ಇಜ್ಜಿ ಪಂದಿತ್ತಂಡ ರಾಜರಿಗಲ ರಾಜರಾದಿ ಎಂಚ ಮಲ್ಪೇರು. ಸತ್ಯಯುಗಿ ರಾಜ್ಯವನ್ನು ಏರು ಸ್ಥಾಪನೆ ಮಲ್ಪೇರು. ಸ್ವರ್ಗದ ರಚಯಿತ ಏರು ಆದುಲ್ಲೇರು. ಅವಶ್ಯವಾದ ಸ್ವರ್ಗ ಸ್ಥಾಪಕ ಪರಮಪಿತ ಪರಮಾತ್ಮ ಆದುಪ್ಪೊಡು. ಆರ ನಿರಾಕರಳಾದು ಉಲ್ಲೇರು. ಸುರುಸುರುಕು ಬಾಬನ ಪರಿಚಯನು ಕೊರಡಾಪುಂಡು. ಕೃಷ್ಣಗ ಅಂಚನೆ ಬ್ರಹ್ಮ ವಿಷ್ಣು ಶಂಕರಿಗೆ ಬಾಬಾ ಪಂದು ಪಣ್ಪುಜೇರು. ಅರೇನು ರಚನೆ ಮಲ್ಪೊಡಾಪುಂಡು. ಏಪ ಸೂಕ್ಷ್ಮ ವತನದಕ್ಲೇನು ರಚನೆ ಮಲ್ಪೇರು ಪಂದಿತ್ತಂಡ ಅಕುಲ ಸಹ ರಚನೆ ಆದುಲ್ಲೇರು. ಆಯ್ನಿರ್ದವರ ಸ್ಥೂಲ ವತನೋಡು ಉಪ್ಪುನೆ ಅಕ್ಲೇನು ಭಗವಂತೆ ಪಂದು ಎಂಚ ಪನೋಡಾಪುಂಡು. ಅಕಲಿಗೆ ದೇವತಾಯ ನಮಃ ಪಂದು ಮೊಕಲಿಗೆ ಬೆರೆಗು ಶಿವಾಯ ನಮಃ ಪಂದು ಪನೋಡಾಪುಂಡು. ಈ ಪಾತೆರ ಮುಖ್ಯವಾದುಂಡು. ಇತ್ತೆ ಪ್ರದರ್ಶನಡು ಕುಡ ಈ ಪಾತೆರನು ತೆರಿಪದು ಕೊರಪುಜೇರು. ಇನ್ನೇನು ಒರಿಯೊರಿಯಗುಲ ಎಡ್ಡೆ ತೆರಿಪದು ಕೊರಡು ನಿಶ್ಚಯ ಮಲ್ಪವಡು. ಬಲೆ ನಿಕಲಿಗೆ ಬಾಬನ ಸಾಕ್ಷಾತ್ಕಾರ ಮಲ್ಪಯ ಬಂದು ಏರೇ ಬತ್ತಂಡಲ ಅಕ್ಲಿಗೆ ಸುರುಕು ಪನೋಡು. ಬಾಬರ್ದೆ ನಿಕಲಿಗೆ ಆಸ್ತಿ ದಿಕ್ಕುಂಡು. ಬಾಬನೆ ಗೀತೆಡು ರಾಜಯೋಗನು ಕಲ್ಪದೇರು. ಕೃಷ್ಣನು ರಾಜಯೋಗನು ಕಲ್ಪಯಜೆ. ಬಾಬನೆ ಗೀತೆದ ಭಗವಂತ ಆದುಲ್ಲೇರು. ಸುರುತ್ತ ಪಾತೆರ ಇಂದು ಆದುಂಡು. ಕೃಷ್ಣ ಭಗವಾನ್ ವಾಚತ್ ರುದ್ರ ಭಗವಾನ್ ವಾಚ ಅತ್ತಂಡ ಸೋಮನಾಥ ಶಿವ ಭಗವಾನ್ ವಾಚ ಪಂದು ಪನೋಡಾಪುಂಡು. ಪ್ರತಿಯೊರಿ ಮನುಷ್ಯನ ಜೀವನ ಕಥೆ ಅಕಲ್ನಕಲನೆ ಆದುಂಡು. ಪರಸ್ಪರ ಹೋಲಿಕೆ ಪೂಜೆ ಐನಿರ್ದಾರ ಏರೆ ಬತ್ತಂಡಲ ಸುರುಸುರುಕು ಈ ಪಾತೆರದ ಮಿತ್ತು ತೆರಿಪದು ಕೊರಡು.
ತೆರಿಪ ತೆರಿಪದು ಕೊರಡಾಪುನ ಮೂಲ ಪಾತ್ರ ಇಂದು ಆದುಂಡು ಇಂದು ಪರಮಪಿತ ಪರಮಾತ್ಮನ ಕರ್ತವ್ಯವಾದುಂಡು. ಆರು ಅಪ್ಪ ಆದುಲ್ಲೇರು ಬೇರು ಮಗೆ ಆದುಲ್ಲೇರು. ಆರು ಸ್ವರ್ಗ ಸ್ಥಾಪಕರು ಅಪ್ಪ ಆದುಲ್ಲೇರು ಬೇರು ಸ್ವರ್ಗದ ರಾಜಕುಮಾರ ಆದುಲ್ಲೇರು ಇಂದೇನು ಸಂಪೂರ್ಣ ಸ್ಪಷ್ಟ ಮಲ್ತು ತೆರಿಪೋಡು. ಗೀತೆನೆ ಮುಖ್ಯವಾದುಂಡು ಐತ ಆಧಾರದ ಮಿತ್ತು ಒರಿನ ಶಾಸ್ತ್ರಳುಂಡು. ಸರ್ವಶಾಸ್ತ್ರಮಯಿ ಶಿರೋಮಣಿ ಭಗವದ್ಗೀತೆಯಾದುಂಡು. ಮನುಷ್ಯರಿಗೇನು ನಿಗುಲು ವೇದ ಶಾಸ್ತ್ರನು ಒಪ್ಪೋರ ಪಂಡು. ಪ್ರತಿಯೊರ್ಲ ತಮ್ಮ ಧರ್ಮಶಾಸ್ತ್ರನು ಒತ್ತೊನುವೆರು ಮಾತ ಶಾಸ್ತ್ರನು ಎಂಚ ಒತ್ತೊನುವೆರು ಅಂದು ಮಾತ ಧರ್ಮಶಾಸ್ತ್ರ ಅಂತೂ ಖಂಡಿತ ಉಂಡು. ಅಂಡ ಶಾಸ್ತ್ರನು ತೆರಿಯುನ ಸುರುಕು ಮುಖ್ಯವಾದ ಏರೆರ್ದು ಆಸ್ತಿ ತಿಕ್ಕುಂಡೋ ಆ ಬಾಬನು ತೆರಿಯೋಡಾಪನು. ಶಾಸ್ತ್ರೋಡು ಆಸ್ತಿ ತಿಕ್ಕುಜಿ ಬಾಬರ್ದು ಆಸ್ತಿ ತಿಕ್ಕೊಂಡು ಬಾಬಾ ವಾ ಜ್ಞಾನನು ಅಂಚನೆ ಆಸ್ತಿನ ಕೊರ್ಪೆರೋ ಆ ಪುಸ್ತಕನು ಬರೆಯೋಡಾಪಂಡು. ಎಂಚ ಸುರುಸುರುಕು ಗೀತೆದ ಬಗ್ಗೆ ಕೇನೋಡು ಗೀತೆದ ಭಗವಂತೆ ರಾದುಲ್ಲಿರು. ಐಟ್ ರಾಜಯೋಗದ ಪಾತ್ರಳ ಬರ್ಪುಂಡು. ರಾಜಯೋಗೋ ಅವಶ್ಯವಾದ ಹೊಸ ಪ್ರಪಂಚಗ ದುಪ್ಪೊಡು. ತೇಪಂಡ ಭಗವಂತೆ ಬತ್ತದು ಪತಿತರಂತೂ ಮಲ್ಪುಜೇರು. ಆರಂತೂ ಪಾವನ ಮಹಾರಾಜಾದ ಮಲ್ಪೇರು. ಸುರುಸುರುಕು ಬಾಬನ ಪರಿಚಯನು ಕೊರ್ದು ಇಂದೇನು ಈ ರೀತಿ ಬರೆಪಲೆ ನಿಜವಾದಲ ಮೊಕುಲು ಎನ್ನ ಬಾಬಾ ಪಂಡು ಯನ್ ನಿಶ್ಚಯ ಮಲ್ತೊಂದೆ ಸುರುಸುರುಕು ತೆರಿಪೋಡು ಶಿವಾಯ ನಮಃ ಈರೆ ಅಪ್ಪ ಅಮ್ಮ ಪನ್ಪನ ಮಹಿಮೇಲ ಸಹ ಆ ಬಾಬನನೇ ಆದುಂಡು. ಭಗವಂತೆ ಭಕ್ತಿದ ಫಲವನ್ನು ಮುಲ್ಪನೆ ಬತ್ತದು ಕೊರಡಾಪುಂಡು. ಭಕ್ತಿದ ಫಲದಾದುಂಡು ಐನು ನಿಖಿಲಿತ್ತ ತೆರಿಯೊಂದರು ಏರು ಮಸ್ತ್ ಭಕ್ತಿನ ಮಲ್ಪೆರೋ ಅಕ್ಲಿಗೆ ಫಲ ತಿಕ್ಕುನ್. ಅಂಡ ಈ ಪಾತ್ರಗಳು ಒವ್ವೇ ಶಾಸ್ತ್ರೊಡಿಜ್ಜಿ ನಿಖಿಲೆಡ್ಲ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ತೆರಿದೆರು. ನಿಖಿಲ್ನ ಬೇಹದ್ದದ ಅಪ್ಪ ಅಮ್ಮ ಆರಾದುಲ್ಲೆರು ಪಂದು ತೆರಿಪಾಡಾಪುನ್. ಜಗದಂಬ ಜಗತ್ಪಿತ ಪನ್ಪುನಲ ಗಾಯನ ಮಲ್ಪೊಡಾಪುನ್. ಆಡಂ ಅಂಚನೆ ಈವು ಮನುಷ್ಯರು ಪಂದು ತೆರಿದೆರು. ಈವು ಅಪ್ಪೆ ಪಣದು ಬಿಡ್ಪೆರು. ವಾಸ್ತವಿಕವಾದ ಈವು ಏರಾದುಲ್ಲೆರು ಇನ್ನೇನು ತೆರಿಯೊಂದಿಜೆರು. ಐನು ಬಾಬಲ ಕುಳ್ದು ತೆರಿಪಾಂದುಲ್ಲೆರು ಅಂದು ತಕ್ಷಣ ಏರ್ಲ ಸಹ ತೆರಿಯೊಂಡ್ರೆ ಆಪುಜಿ. ಓದುಡು ಸಮಯ ಪತ್ತುಂಡು ಓದೊಂದು ಕಡೆಗೆ ಬ್ಯಾರಿಸ್ಟರ್ ಆದು ಬಿಡ್ಪೇರು. ದೇವತೆ ಆವುಡು ಪನ್ಪುನ ಲಕ್ಷ್ಯ ಅವಶ್ಯವಾದುಂಡು. ಆಯ್ನೆರದವರ ಸುರುಕು ಬಾಬನ ಪರಿಚಯನು ಕೊರಡಾಪುನು. ಈರೆ ಅಪ್ಪಮ್ಮ ಪಂದು ಪನ್ಪೆರು. ಅಂಚನೆ ಕುಡೊಂಜಿ ಕಡೆ ಪತಿತ ಪಾವನ ಬಲೆ ಪಂದು ಲೆಪ್ಪೆರು. ಅಂಚಾಂದು ಪತಿತ ಪ್ರಪಂಚ ಅಂಚನೆ ಪಾವನ ಪ್ರಪಂಚ ಪಂದು ಒಯ್ಕು ಪನೊಡಾಪುಂಡು. ಕಲಿಯುಗ ನಲ್ಲ 40,000 ವರ್ಷಲು ಉಂದಾನೆ ಎಡ್ಡ ವಿಷಯ ಭಲೆ ಪಾವನ ಮಲ್ಪುನಂಚಿನಾರಂತೂ ಆರೊರಿ ಆದುಲ್ಲಿರತ್ತೆ. ಪರಮಪಿತ ಪರಮಾತ್ಮನೆ ಸ್ವರ್ಗ ಸ್ಥಾಪನೆ ಮಲ್ಪುನಾರಾದುಲ್ಲಿರು. ಕೃಷ್ಣ ಅಂತೂ ಆಯ್ರ ಸಾಧ್ಯ ಇಜ್ಜಿ ಕೃಷ್ಣ ಸ್ವರ್ಗದ ಆಸ್ತಿನ ಪಡೆಪುನಾರಾದುಲ್ಲಿರು. ಆ ಕೃಷ್ಣ ಸ್ವರ್ಗದ ರಾಜಕುಮಾರ ಅಂಚನೆ ಶಿವಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲಿರು. ಕೃಷ್ಣ ರಚನೆ ಸುರೂತ ರಾಜಕುಮಾರ ಆದುಲ್ಲಿರು. ಈ ರೀತಿ ಸ್ಪಷ್ಟ ಮಲ್ತದು ಮಲ್ಲ ಮಲ್ಲ ಅಕ್ಷರಡು ಬರೆಯೋಡಾಪುನು. ಅಪಗ ನಿಖಿಲಿಗೆ ತೆರಿಪೇರೆ ಸಹಜ ಆದುಪ್ಪುನು. ರಚಯಿತ ಬೊಕ್ಕ ರಚನೆದ ಪರಿಚಯ ಆಪುನು. ರಚಯಿತನೇ ಜ್ಞಾನಪೂರ್ಣ ಆದುಲ್ಲಿರು. ಆರೇ ರಾಜಯೋಗವನ್ನು ಕಲ್ಪವೇರು. ಆರು ಒವ್ವೇ ರಾಜತ್ತು. ಆರು ರಾಜಯೋಗವನ್ನು ಕಲ್ಪದು ರಾಜರಿಗಳ ರಾಜರಾದ ಮಲ್ಪೇರು. ಭಗವಂತೆ ರಾಜಯೋಗವನ್ನು ಕಲ್ಪವೇರು. ಕೃಷ್ಣೆ ಆ ರಾಜಯೋಗದ್ದು ರಾಜ್ಯ ಪದವಿಯನ್ನು ಪಡೆಯೊಂದು ಕೂಡ ಕಳೆಯೊಂದೇರು. ಇತ್ತೆ ಆರೇ ಕೂಡ ಪಡೆಯೊಡಾಪುನು. ಇಂಚ ಚಿತ್ರದ ಮೂಲಕ ಮಸ್ತ್ ಎಡ್ಡೆ ತೆರಿಪಾಡಾಪುಂಡು. ಬಾಬನ ಕರ್ತವ್ಯದ ಪರಿಚಯ ಅವಶ್ಯವಾದ ಓಡಾಪುಂಡು. ಶ್ರೀಕೃಷ್ಣನ ಪುದರ್ನು ಪಾಡ್ದೇನಾರ್ದವರ ಭಾರತ ಕವಡೆ ಸಮಾನ ಆದುಪೋಂಡು. ಶಿವಬಾಬನು ತೆರಿವು ನೇರ್ದವರ ಭಾರತ ವಜ್ರ ಸಮಾನ ಆದುಂಡು. ಅಂಡ ಬೇರೆ ಎಂಕಲ್ನ ಅಪ್ಪ ಪಣದು ಬುದ್ಧಿಡು ಕುಳ್ಳೋಡು. ಬಾಬನೇ ಸುರು ತಕ್ಲಿಗೆ ಹೊಸ ಸ್ವರ್ಗದ ಪ್ರಪಂಚವನ್ನು ರಚನೆ ಮಲ್ತೇರು. ಇತ್ತೆ ಅವ್ವೇ ಪರತು ಪ್ರಪಂಚ ಆದುಂಡು. ಗೀತೆಡು ರಾಜಯೋಗ ಉಂಡು. ವಿದೇಶದಕಲು ರಾಜಯೋಗವನ್ನು ಕಲ್ಪೇರೆ ಇಷ್ಟ ಮಲ್ಪೇರು. ಗೀತೆಡ್ದೆ ಕಲ್ತೊಂದುಲ್ಲೇರು. ಇತ್ತೆ ನಿಕುಲು ತೆರಿಯೊಂದರು ಅಂಚನೆ ಅಪ್ಪ ಏರು ಪಂದು ಬೇತಕ್ಲಿಗಳ ತೆರಿಪದು ಕೊರ್ರೆ ಪ್ರಯತ್ನ ಮಲ್ಪರು. ಆರು ಸರ್ವ್ಯಾಪಿಯತ್ತು ಒಂಜಿ ವೇಳೆ ಸರ್ವ್ಯಾಪಿ ಆದಿತ್ತೆರಡ ಆರು ಎಂಚ ರಾಜಯೋಗವನ್ನು ಕಲ್ಪವೇರು. ಈ ತಪ್ಪುದ ಬಗ್ಗೆ ಗಮನ ಕೊರದು ವಿಚಾರ ಮಲ್ಪಡು. ಏರು ಸೇವೆಡು ತತ್ಪರರಾದುಪ್ಪೇರೋ ಅಕ್ಲೆಗೆ ಈ ವಿಚಾರ ನಡಪುಂಡು. ಧಾರಣೆಲ ಸಹ ಬಾಬನ ಶ್ರೀಮತ ತಿಲಕ ನಡಪನಾಗಾಪುಂಡು. ಅಶರೀರಿ ಭವ ಮನ್ಮನಾಭವ ಆದುಪ್ಪೋಡು. ಪತಿವ್ರತ ಅತ್ತಂಡ ಪಿತಾವ್ರತ ಅದು ಅತ್ತಂಡ ಸುಪುತ್ರ ಬಾಲ್ಯಾಲೆ ಬಾಬನ ಆಜ್ಞೆ ಆದಂಡು. ಏತು ಸಾಧ್ಯನೋ ಆತ ನೆನಪುನು ಜಾಸ್ತಿ ಮಲ್ತೊನ್ಲೆ. ದೇಹಾಭಿಮಾನೋಡು ಬರ್ಪನಿರ್ದವರ ನಿಕಲು ನೆನಪು ಮಲ್ಪುಜರು.
ಬುದ್ಧಿಲ ಪವಿತ್ರ ಆದುಪ್ಪುಜಿ ಪಿಳಿತ ಪೇರುಗಾದು ಬಂಗಾರದ ಪಾತ್ರೆ ಬೋಡು ಬಂದು ಪನ್ಪೆರು ಅಂಚೆನೆ ಮುಲ್ಪ ಪಿತಾಭ್ರತ ಪಾತ್ರೆ ಪಂಡ ಬುದ್ಧಿ ಯಾವುದು ಅವ್ಯಭಿಚಾರಿ ಪಿತಾವ್ರತರು ಮಸ್ತ್ ಕಡಿಮೆ ಉಳ್ಳೇರು ಕೆಲವರಂತೂ ಎಲ್ಲಿಯ ಜೋಕುಲ ಕನೆ ಎಂಚಿನಲ್ಲ ತೆರಿಯೊಂದಿಜೇರು ಮುಲ್ಪ ಕುಲ್ದುಪ್ಪೇರು ಅಂಡ ಎಂಚಿನಲ್ಲ ತೆರಿಯೊಂದಿಜೇರು ಎಲ್ಲಿಯ ಜೋಕುಲು ಪರಸ್ಪರ ಮಿತ್ರರ್ಲ ಕನೆ ಉಪ್ಪೇರು ಪಂಡಿತ್ತನ್ನ ಮಸ್ತ್ ಪ್ರೀತಿ ಡುಪ್ಪುನೇನು ತೂದು ತಕ್ಷಣ ವಿವಾಹ ಮಲ್ತು ಬಿಡ್ಪೇರು ಆಯ್ನ ಹಿಡ್ದವರ ಇಂದು ಸಹ ಅವೇ ರೀತಿಯಾದುಂಡು ಬಾಬನ ಜೊತೆನ ಎಂಕಲ ನಿಶ್ಚಿತಾರ್ಥ ಮಲ್ತು ನೋಡು ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜೇರು ಎಂಕುಲು ಮಮ್ಮ ಬಾಬನ ಜೋಕ್ಲಾದುಲ್ಲ ಅರೆದ ಆಸ್ತಿನ ಪಡಿಯುಡು ಪನ್ಪುನಲ ಸಹ ತೆರಿಯೊಂದಿಜೇರು ಆಶ್ಚರ್ಯ ಆದುಪ್ಪುಂಡತ್ತೆ ಆಯ್ನ ಆಜಿ ವರ್ಷಲು ಇಂದು ಸಹ ಬಾಬಾಗ ಪತಿಗೆ ವಿಚ್ಛೇದನ ಕೊರ್ದು ಬಿಡ್ಪೇರು ಮಾಯೆ ಆ ತೊಂಜಿ ಕಷ್ಟ ಕೊರ್ಪುಡು ಆಯ್ನ ಹಿಡ್ದವರ ಸುರುಕು ತೆರಿಪೌಡು ಶಿವಾಯ ನಮಃ ಬ್ರಹ್ಮ ವಿಷ್ಣು ಶಂಕರರ್ನ ರಚಯಿತಲ ಬೇರಾದುಲ್ಲೇರು ಜ್ಞಾನ ಸಾಗರಳ ಶಿವನೇ ಆದುಲ್ಲೇರು ಆಯ್ನ ಹಿಡ್ದವರ ಐತೆ ಎಂಚಿನ ಮಲ್ಪುಡು ತ್ರಿಮೂರ್ತಿ ಚಿತ್ರದ ಬರಿಟ್ ಜಾಗ ಖಾಲಿ ಉಂಡು ಐಟ್ ಶಿವಬಾಬನ ಅಂಚಿನ ಕೃಷ್ಣನ ಕರ್ತವ್ಯಲೇ ಬೇತೆಯಾದುಂಡು ಬಂದು ಬರೆಯೋಡು ಸುರುಕು ಏಪ ಈ ಪಾತೆರನು ತೆರಿಪವರು ಅಪಗ ಬುದ್ಧಿ ಓಪನಾಪುನು ಅಂಚನೆ ಈ ವಿದ್ಯೆ ಭವಿಷ್ಯಗಾದ ಅದುಂಡು ಇಂಚಿನ ವಿದ್ಯೆ ಓಡಿಮುಟ್ಟ ಉಪ್ಪುಜಿ ಶಾಸ್ತ್ರೋಳು ಈ ಅನುಭವನು ಮಲ್ಪೊಡಾಪುಜಿ ಪಂಡ ಶಾಸ್ತ್ರೋಡು ಈ ಅನುಭವನು ಮಲ್ಪೆರೆ ಸಾಧ್ಯ ಆಪುಜಿ ಎಂಕುಲು ಸತ್ಯೋಗತ ಆದಿಡು ಬರ್ರೆ ಓದೊಂದುಲ್ಲ ಪಂದು ನಿಕಲು ಬುದ್ಧಿಡುಂಡು ಶಾಲೆಲ ಮುಗ್ಗಿನ ವೇಳೆಗೆ ಎಂಕುಲ ಅಂತಿಮ ಪೇಪರ್ ಬರ್ಪುನು ಐದು ಒಕ್ಕ ಎಂಕುಲು ಪೋದು ರಾಜ್ಯ ಮಲ್ಪ ಗೀತೆನು ಪನ್ಪುನಾರು ಇಂಚಿನ ಪಾತೆರನು ತೆರಿಪದು ಕೊರ್ಪುಜೇರು ಸುರುಕು ಬಾಬನು ತೆರಿಯೋನೋಡಾಪುನು ಬಾಬರ್ದು ಆಸ್ತಿನು ದೇತನೋಡು ಬಾಬನೆ ತ್ರಿಕಾಲದರ್ಶಿ ಆದುಲ್ಲೇರು ಪ್ರಪಂಚಡು ಬೇತೆ ವಾ ಮನುಷ್ಯರ್ಲ ತ್ರಿಕಾಲದರ್ಶಿ ಎತ್ತು ವಾಸ್ತವಡು ಏರು ಪೂಜ್ಯ ಆದುಪ್ಪೇರು ಅಕುಲೆ ಕೂಡ ಪೂಜಾರಿ ಆದುಪ್ಪೇರು ಭಕ್ತಿನು ನಿಕುಲೆ ಮಲ್ತದಾರು ಇನ್ನು ಮಾತೆಲ್ಲ ಬೇತೆ ಏರ್ಲ ತೀರಿದಿಜೇರು ಏರು ಭಕ್ತಿ ಮಲ್ತದಿರೋ ಅಕುಲೆ ಸುರೂತ ನಂಬರ್ಡು ಬ್ರಹ್ಮ ಐದು ಬಕ್ಕ ಬ್ರಹ್ಮ ಮುಖಾಂಶಾಲಿ ಆದುಪ್ಪೇರು ನಿಕುಲೆ ಪೂಜ್ಯರಾಪೇರು ಸುರೂತ ನಂಬರ್ದ ಪೂಜ್ಯರೇ ಸುರೂತ ನಂಬರ್ದ ಪೂಜಾರಿ ಆದುಲ್ಲೇರು ಕೂಡ ರಾಜ್ಯ ಕೂಡ ಪೂಜ್ಯ ಆದುಪ್ಪೇರು ಭಕ್ತಿದ ಫಲ ಸುರುಕು ಮೊಕಲೆ ಬೆರೆಗೆ ತಿಕ್ಕೊಂಡು ಬ್ರಾಹ್ಮಣರೇ ಓದುದು ಐದು ಬೊಕ್ಕ ದೇವತೆಯ ಪೆರಿಂದು ವಾ ಶಾಸ್ತ್ರೋಡ್ಲ ಬರೆತಿಜಿ ಭೀಷ್ಮ ಪಿತಾಮಹ ಇಂಚಿನ ಕಳೆಗೆ ಹಿಂದೆರ್ದು ಜ್ಞಾನದ ಬಾಣನು ಹಾಕುನಕಲು ಬೇತೆ ಏರೋ ಉಳ್ಳಿರು ಬಂದು ತೆರಿದನು ಅವಶ್ಯವಾದ ಬೆರಡ ಒವ್ವೋ ಶಕ್ತಿ ಉಂಡು ಬಂದು ತೆರಿಯೋಣರು ಒವ್ವೋ ಶಕ್ತಿ ಉಂಡು ಅವೇ ಕಲ್ತೊಂದುಂಡು ಬಂದು ಇತ್ತೆಲ್ಲ ಪನ್ಪೇರು ಈ ಜೋಕುಲು ಮಾತೆರ್ಲ ಎನ್ನಕಲು ಬಂದು ಬಾಬಾ ತೂಪೇರು ಬ್ರಹ್ಮನ ಕಣ್ಣರ್ದೆ ತೂವೊಂದು ಉಪ್ಪೇರು ಎಂಚ ಪಿತೃಳೆಗ್ ಶ್ರಾದ್ದ ತಿನ್ಪವೇರು ಅಪಗ ಮೊಕಲು ಏರು ಪಂಡು ಆತ್ಮನೆ ಬತ್ತದು ತೂಪುಂಡು ಭೋಜನನು ಸ್ವೀಕಾರ ಮಲ್ಪನಾಗ ನೇತ್ರ ಪಂಡ ಕಣ್ಣು ಇಂಚಿನವು ಅಕಲ್ನ ರೀತಿ ಆದು ಬಿಡ್ಕೊಂಡು ತಾತ್ಕಾಲಿಕವಾದ ಆಧಾರ ದೆತೊನವೇರು ಇನ್ನು ಮಾತಲ ಭಾರತೊಡೆ ನಡತೊಂದುಂಡು ಪ್ರಾಚೀನ ಭಾರತೊಡು ಸುರುತು ರಾಧಾಕೃಷ್ಣ ಎತ್ತೇರು ಅಕ್ಲಿಗೆ ಜನ್ಮ ಕೊರ್ಪುನಕ್ಲು ಶ್ರೇಷ್ಠರು ಬಂದು ನೆಂತೊಂದಿಜ್ಜಾಂಡು ದಯಪಂಡ ಅಕಲು ಕಡಿಮೆ ಅಂಕೊಲೊಡ್ದು ಉತ್ತೀರ್ಣ ಆದ ಉಪ್ಪೇರು ಕೃಷ್ಣರ್ದು ಮಹಿಮೆ ಶುರು ಆದ ಉಪ್ಪುಂಡು ರಾಧಾ ಕೃಷ್ಣ ರಜ್ಜಲ್ಲ ಅಕಲ್ನ ರಾಜಧಾನಿ ಉಪ್ಪೇರು ಅಕಲ್ನ ಅಮ್ಮೆ ಹಿಡ್ದುಲ ಜೋಕುಲ್ನ ಪುದರ್ ಪ್ರಸಿದ್ಧ ಆದುಂಡು ಇಂದು ವಿಚಿತ್ರವೈನ ಪಾತ್ರ ಆದುಂಡು ಗುಪ್ತ ಕುಶಿಲ ಉಪ್ಪುಂಡು ಬಾಬಾ ಪನ್ಪೇರು ಯಾನ ಸಾಧಾರಣ ಶರೀರದ ಬರ್ಪೆ ಈ ತೊಂಜಿ ಮಾತೆಯರ್ನ ಸಂಘಟನೆ ಪಾಲನೆ ಮಲ್ಪನ ಸಲುವಾದ ಸಾಧಾರಣ ಶರೀರದ ಎತ್ತನೊಂದುಲ್ಲೆ ಬೇರೆಡ್ದು ಪಾಲನೆ ನಡತೊಂದುಂಡು ಇಂದು ಶಿವಬಾಬನ ಭಂಡಾರವಾದುಂಡು ಭೋಲಾ ಭಂಡಾರಿ ಅವಿನಾಶಿ ಜ್ಞಾನರತ್ನೆತ್ತಿನ ಕುಲ್ಲ ಆದುಲ್ಲೇರು ಕೂಡ ಮಾತೆರ್ಲ ದತ್ತು ಜೋಕುಲಾದುಲ್ಲೇರು ಆಕ್ಲೇನು ಪಾಲನೆ ಮಲ್ಪೊಡಾಪುನು ಇನ್ನೇನು ಜೋಕ್ಲೆ ತೆರಿಯೋನೇರು ಸುರುಕು ಏಪ ಸುರು ಮಲ್ಪೇರು ಅಪಗ ಶಿವಭಗವನ್ ವಾಚ ಆರೆ ಸರ್ವರ್ನ ರಚಯಿತ ಬಂದು ಪನ್ಲೆ ಐದು ಒಕ್ಕ ಕೃಷ್ಣಗೆ ಜ್ಞಾನ ಸಾಗರ ಗಾಡ್ ಫಾದರ್ ಪರಂಪಿತ ಪರಮಾತ್ಮೆ ಬಂದು ಎಂಚ ಪನ್ಪುನ ಬರವಣಿಗೆ ಓದಿದರೆ ಸ್ಪಷ್ಟವಾದುಪ್ಪುಡು ಬುದ್ಧಿಡು ಎಡ್ಡೆ ತೆರಿವು ನೋಡು ಕೆಲವರೆಗೂ ತೆರಿಯುವಂಡ್ರೆ ರಡ್ಡು ಮೂಜಿ ಒರ್ಸುಲೆ ಬೋಡಾಪುನು ಭಗವಂತೆಂತು ಬತ್ತದು ಭಕ್ತಿದ ಫಲವನ್ನು ಕೊರಡಾಪುನು ಬ್ರಹ್ಮನ ಮುಖಾಂತರ ಬಾಬಾ ಯಜ್ಞವನ್ನು ರಚನೆ ಮಲ್ಪೇರು ಬ್ರಾಹ್ಮಣರಿಗೆ ಓದೊಂದು ಬ್ರಾಹ್ಮಣರಿಡ್ದು ದೇವತೆ ಅದು ಮಲ್ಪೇರು ಕೂಡ ತೀರ್ತು ಜಪ್ಪೊಡೆ ಆಪುಂಡು ಇನ್ನು ಮಸ್ತ್ ಎಡ್ಡೆ ತಿಳುವಳಿಕೆ ಆದುಂಡು ಸುರುಕು ಶ್ರೀಕೃಷ್ಣ ಸ್ವರ್ಗದ ರಾಜಕುಮಾರ ಸ್ವರ್ಗ ಸ್ಥಾಪಕ ಪರಂಪಿತ ಪರಮಾತ್ಮ ಹತ್ತು ಪನ್ಪುನ ಸಿದ್ಧ ಮಲ್ತು ತೊಜ್ಪೋಡು ಸರ್ವ ವ್ಯಾಪಿದ ಜ್ಞಾನದ್ದು ಸಂಪೂರ್ಣವಾದ ತಮೋ ಪ್ರಧಾನ ಆದುಲ್ಲೇರು ಏರು ರಾಜ್ಯ ಭಾಗ್ಯನು ಕೊಡ್ತೇರೋ ಆಕಲೇನು ಮರೆತು ಪೋಯರು
ಕಲ್ಪ ಕಲ್ಪಲ ಬಾಬಾ ರಾಜ್ಯವನ್ನು ಕೊರ್ಪೆರು. ಎಂಕುಲು ಅಂಚಿನ ಬಾಬನ ಮರೆತುಕೋತ ಮಸ್ತ್ ಆಶ್ಚರ್ಯ ಆದುಪ್ಪುಂಡು. ಇಡೀ ದಿನ ಖುಷಿಟ್ಟು ನೃತ್ಯ ಮಲ್ತೊಂದುಪ್ಪೊಡು. ಬಾಬಾ ಎಂಕ್ಲೇನು ವಿಶ್ವದ ಮಾಲೀಕಾದು ಮಲ್ಪೆರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅವ್ಯವಿಚಾರಿ ಪಿತವ್ರತರಾದ ಪೊಡು ನೆನಪುಡಿತದು ಬುದ್ಧಿನು ಪವಿತ್ರಾದ ಮಲ್ತನೊಡು. ಬಾಬನ ಪರಿಚಯನು ಯುಕ್ತಿಯುಕ್ತ ಅದು ಕೊರುಪುನ ವಿಧಿನ ರಚನೆ ಮಲ್ಪುಡು. ವಿಚಾರ ಸಾಗರ ಮಂಥನ ಮಲ್ತದು ಆಲ್ಫುನು ಪಂಡ ಬಾಬನು ಸಿದ್ಧ ಮಲ್ಪುಡು. ನಿಶ್ಚಯ ಬುದ್ಧಿಯವಾದ ಸೇವೆ ಮಲ್ಪುಡು. ವರದಾನ ಸ್ವಪರಿವರ್ತನದ ಮುಖಾಂತರ ವಿಶ್ವ ಪರಿವರ್ತನೆಗೆ ನಿಮಿತ್ತಾಪನಂಚಿನ ಶ್ರೇಷ್ಠ ಸೇವಾಧಾರಿ ಭವ. ನಿಖಲು ಜೋಕುಲು ಸ್ವಪರಿವರ್ತನೆ ಹಿಡಿದು ವಿಶ್ವ ಪರಿವರ್ತನೆ ಮಲ್ಪುನಂಚಿನ ಗುತ್ತಿಗಿದೆ ತಂದುಳ್ಳರು. ಸ್ವಪರಿವರ್ತನೆಯೇ ವಿಶ್ವ ಪರಿವರ್ತನೆಗೆ ಆಧಾರವಾದುಂಡು. ಸ್ವಪರಿವರ್ತನೆ ಆ ಒಂದೇ ಒವ್ವೆ ಆತ್ಮದ ಪ್ರತಿ ಏತೆ ಪರಿಶ್ರಮ ಮಲ್ತನ್ನಲ ಪರಿವರ್ತನೆಯರ ಸಾಧ್ಯಜ್ಜಿ. ದೇಪಂಡ ಇತ್ತೆತ್ತದ ಸಮಯಡು ಕೇವಲ ಕೇನು ನಿರ್ದವರ ಬದಲಾಪುಜೇರು ಅಂಡ ತೂಪು ನಿರ್ದವರ ಬದಲಾಪೇರು. ಬಂಧನ ಪಾಡ್ನಾಕುಲ್ಲ ಸಹಜೀವನದ ಪರಿವರ್ತನೆ ತೂದು ಬದಲಾದು ಬಿಡುಪೇರು. ಐರ್ದವರ ಮಲ್ತು ತೊಜಿಪೋಡು ಬದಲಾವಣೆ ಮಲ್ಪುಲೆ ತೊಜಿಪವನೇ ಶ್ರೇಷ್ಠ ಸೇವಾಧಾರಿ ಅಪುನಾದುಂಡು. ಸ್ಲೋಗನ್ ಸಮಯ ಸಂಕಲ್ಪ ಬೊಕ್ಕ ಪಾತಿರದ ಶಕ್ತಿನು ವ್ಯರ್ಥೊರ್ದು ಮಸ್ತ್ ಎಡ್ಡೆ ಅದು ಬದಲಾವಣೆ ಮಲ್ಪನಾಗ ಶಕ್ತಿಶಾಲಿ ಅದು ಬುಡುಪರು. ಅಚ್ಚ ಓಂ ಶಾಂತಿ.